ಹಾಯ್ ಫ್ರೆಂಡ್ಸ್, ಮಕ್ಕ ಎಂಚೊಲ್ಲಾರ ನನಗೆ ಒಲು ಉಪ್ಪು ಒಂದು ವೀಡಿಯೋ ಮಾಡ್ತೊಂದಿಲ್ಲ. ಒಂಚೂರು ಸಿದ್ದಾಟೆ ವಾರ ಉಂಡು ಅಂಕಲ್ ಒಂಜಿ ಒಂಚೂರು ಪೋದು ಬಾಕ್ತಂದು ರೈಲರ್ ಮಾಡಿ ಪೂರ ಪಾರೆ ಉಂಡು. ಅಂಚೆ ಒಂಜಿ ಮೀಟಿಂಗ್ದ ಬೂಕ್ ತಿರ್ತುಂಡುಗೆ ಮಾಮನ ಅವಳು ಅಂತ 11 ಬಂದು ಪೋಂದಿಲ್ಲ. ನಾನು ಪೋಂದಿಲ್ಲ ನೆಟ್ಟು ನಡತ್ತು ಉಂಟು ಅಂಕಲ್ ನಂಜಿ ಪೋಡು ಎಲ್ಲಿ ಒಂಜಿ ಪಿಕ್ಚರ್ ಪೂರ ಆಗುಂಡು ಎಂಕಲ್ನ ಶೂಟಿಂಗ್ ಉಂಟು 14 ಎಕ್ಕುಂಡು. ಅಕ್ಕ ಒಂಜಿ ಸೀರಿಯಲ್ಗಳ ಪೂರ ಬಾರಿ ಉಂಡು. ಇಂಜಿನ ಪಂದು ತೂಡು ಊಲ ನಿಗಂಟ ಆತುಜಿ ಪೂರ. ಮಾಮ ಬೂಕು ಮೂಲುಂಡೆ ಮಾಮ ಮತ್ತೆ ರಕ್ಕ ಆತಾರೆ ಹೇಗಿನಕ್ಕ. ಹಾಂ ಬೂಕು ಮೂಲಿಜ್ಜಿಗೆ ಹೊಲ್ದಿತ್ತು ಹೊತ್ತುಜ್ಜಿಗೆ ದುಂಬಪ್ಪ ಹೊಲ್ಪಿಗೆ ದೊಂಬುಂಡು. ನಾದಾ ಗೋಧುಂಬೆ ತಿಕ್ಕಂಡು ಬೂಕು ಬೂಕು ಬರ್ತದೆ ಮತ್ತೆ ನಾಂಬ ನಾದ ಮೂಲ ಕಟ್ಟದೇರೆ ಹಂಗೆಲ್ಲ ತೀರ್ಥ ಮಾಮನ ಹಾಕಲ್ಲ ನಾಯಿ ತೀರ್ಥ ಕಟ್ಟದೇರು ನೀರೇಳು ಕಟ್ಟದೇರು ಮಾತ್ರ ನಾಂಬ ನಾದ ನಾ ಆಯ್ವನ್ ಆಯ್ವನ್ ಬಾ ನಮ್ಮ ವೀಡಿಯೋ ಒಂದು ನಮ್ಮ ಆಯ್ವನ್ ಬಾ ಹಾಂ ನಾ ಅಂದ ಅಂದ ಸರ್ತ ನಾನು ವೀಡಿಯೋ ಅಲ್ಪ ಸರ್ತ ಎಂತ ಸರ್ತ ಉಂಟುಂಬೆ ಹಾಂ ಹಾಂ ಸರ್ತ ಉಂಟು ಕುಸ್ತಿದಲ್ಲ ಅನ್ನ ಹಾಂ ಅಲ್ಲ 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 ಮಾಮ ಬತ್ತೇರು ಈಗ ತಿಂಡಿನೆಲ್ಲ ಕಂತೇರು ನಾಂಡ ಅಂದು ಸರ್ತ ಏಯ್ ಹಾಂ ಅಲ್ಲ ತಿಂಡಿ ಹೈಟ್ ತಿಂಡಿ ಉಂಟು ಸರ್ತ ಉಂಟು ಅದು ಆಲಜ್ಜಿನ ಗೊತ್ತಾಂಡ ಈಗ ಮತ್ತೆ ಮೇಲನೆ ನೀರಿನ ಪೂರ ಗುಚ್ಚಿದ ಆಂಡ ಅನ್ನ ಸರ್ತ ಮಾರಿ ಕುಸ್ತಿ ಉಂಡ ಅನ್ನ ಮುಂಡ ಬಾರಿ ಖುಷಿ ಅವು ಇದು ದುಂಬು ಪಾಪ ನೀರು ಕಂಕನ ಮಾಡಿ ಅತ್ತ ಮಾಮ ಕುಡೊಂದು ಬೇಲ ನೀರು ಮೈ ಪುನಃ ಒಂಜಿ ದೊಂಬು ಬಂಡ ಯಾಕೊಂಜಿ ಹೊಸತ್ತೆ ದೊಂಬ ಅಂದು ದೇವರನೆ ಪಾರ್ಲ ಬೇಚಕ್ರೆ ಪೋಡ್ಗೆ ಹಾಪುಂಡು ಪೆರ್ಮಾರಿ ಪೂರ ಉಪ್ಪುಂಡು ಇತ್ತ ಮಾಮ ಪೂರ ತೀರ್ಥ ಮಾಮಿಯನ್ನ ಪೂರ ಬಜಕ್ರೆ ಪೂರ ಅರ್ತೇರು ಅಂತ ಸೋಕಾಪುಂಡು
और बेचक्र अर्थ रास दीतीर रास पार देर बेचक्र वर्ष वर्पणांद वर्षांडल रैदुंडात ओ देवरे दुंबे इंकल्न पेंटिಗೆ ಹೋದು ಬಂದಾಗ ಸಾಕಾಗ್ಬಿಡಂದು ಬಚ್ಚಿನ್ರಿ ಅಮ್ಮ ದೇವರೇ ಅಮ್ಮ ಬತ್ತಾಂಡಿಲ್ಲ ನನ್ನ ಪೇಂಟಿಗೆ ಹೋಗ್ಬೋದು ಬೆಂದ್ರೆ ಕೈ ಪೋಡ್ದು ಹೆಜ್ಜಿತ್ತೆ ಅಂಕಲ್ ಆಡಿಕೆಯನ್ನು ಬೆಂದು ಚೌಲಿ ಮೀಟ್ಟಿ ಇದನ್ನು ಕಾಂಡ ಬೈಯಾಡ್ ಬೆಂದ್ರೆ ಹೊಡಿತಂಡ್ರಿ ಮತ್ತೆ ಬೆಂದ್ರೆ ಕೈ ಪೂಜೆ ಬೆಚ್ಚ ಬೆಚ್ಚ ಮೀನು ಒಂದಿತ್ತ ಹಬ್ಬ ಸುತ್ತಾಟೆ ಹೋದ್ ಭತ್ತ ಒಂದಲ್ಲ ನಡತ್ತು ಒಂದು ಪುರಾಣ ಕೆಲಸ ಪುರಾಣ ನಡತ್ತು ಒಂದು ಪೋಪು ಮತ್ತೆ ಅಲ್ಪ ರಿಕ್ಷಾ ಪಾರ್ಕ್ ದಡ್ಡೆ ಪೋಟು ಅಲ್ಪ ರಿಕ್ಷಾ ಬರ್ತದೆ ಪೋಪು ಪಟ್ಟ ಪೇಂಟ್ ದುಂಬು ಬಂಡ ದುಂಬು ಮಸ್ತ್ ದುಂಬು ಯಪ್ಪ ಬರ್ಸ ಹಾಕೊಂಡು ದೇವರಿಗೆ ಬರ್ಸ ಜೋರು ಬರ್ಸ ಕೊಡ್ತೀವಿ ಅಂಕಲೇ ಇದನ್ನು ಹಾಕೊಂಡು ದೇವಡ್ಡನಿಗೆ ಒಂದು ಬರ್ಸ ಬರಾಡು ಅಂತ ಬರ್ಸ ಬರ್ತದೆ ಇಷ್ಟ ದುಂಬು ಪೇಪರ್ದಿಂದ ಸೂಪ್ ಹತ್ತು ಅಂದು ಹಾಕೊಂಡು ಅಡ್ಡಿ ಹೊರತು ಸೂಪ್ ಹೊರಡಿಂದ ಇಜ್ಜೆ ಅಂಚ ದುಂಬು ಉಂಟು
ಚಪ್ಪಾರ್ಲು ಫ್ಯಾನ್ಸಿ ಅಂಗಡಿ ಬರ್ತಾರೆ. సంతపురెడ్డి నిన్న మెగ్గుల్లి ఏమంత ఫ్యాన్సీతో తెప్పుగా ಪುಷ್ಪ ಸೀರೆ ಅತ್ತೆ ಸಿದ್ಧಗಟ್ಟೆ ಫ್ಯಾನ್ಸಿ ಬರ್ತೀನಿ ಫ್ರೆಂಡ್ಸ್ ഞാനുള്ള తెത്തോను కానీ కానీ ಹೆಚ್ಚಾದ ಮೂತೆ తెത്തോను ದಾಂಡಲ వాళ్ళ ಕಪ್ಪು ಏನ ಬಣ್ಣ ಪೂಪು ಜೊತೆ ಬಣ್ಣ ಪೂರ ಪೂಪುಚಿ 1 ವರ್ಷ ಕಾಚಿ ಪೂರ తెത്തോండు ಅಕ್ಕ ಬಣ್ಣ ಪೂಪುಚಿ ನಿಕ್ಲೆ ಬೋರ್ಡ್ ఉందండ మా అత్త ఇడిಗೆ ಬರಲೆ ಪುಷ್ಪಶ್ರೀ ಬಂದು ಫ್ಯಾನ್ಸಿದ ಅಂಗಡಿ ಇಪ್ಪು ರೇಪಲ್ಲ ಬಂದು ಪುರ ಮಲ್ಪು ಜೀರು ಬಾಡಿಗೆ ಕೊರ್ಪಾರ ಬಾಡಿಗೆಗೆ ಪೂರ ಕೊರ್ಪೇರಿ ಏನಾಯ್ತು ನೋಡೋದು ಫೋಟೋ ಗಿಫ್ಟ್ ಮದಿಮಲ್ನಾಗೆ ಹಿಂಗಾದ್ರೆ ಬಾಡಿಗೆ ಸೇಲಂಡ ಸೇಲ್ ಅದೇ बोलತೀನಿ ಇಷ್ಟ చప్పర్లో ఉంది ಹಾಜಿ ದೇವರನ್ನ ಫೋಟೋ ಪೂರ ಉಂಡು ಇಲ್ಲೋಕ್ಕೆ ಎಲ್ಗಿ ಪೂರ ಇನ್ನ ಬೋಂಡಲ್ಲ ಉಂಡು ಮಾತೆಲ್ಲ ಉಂಡು ಜೋಕ್ಲೆ ಗೊಬ್ಬನ ದೇವರನ್ನ ಫೋಟೋ ಚಪ್ಪಾಲು మొక్క బాడైద బంగారు ఉండు అన్నీ గుండు మస్తు మేరే ಅದನ್ನೇ ಮಾತೆಲ್ಲ ಬಲೆ ಇಂಟ್ಲನ ಏತಾಪ ನಾತು ಕಮ್ಮಿಡ್ ಕೊರ್ಪ ಇಂಟ್ಲ ಅಂಗಡಿಗೆ ಮದಿಮೆದ ಕಾಜಿಲು ಮಾತೆಲ್ಲ ಉಂಡು ಬಾಡಾಯ್ದ ಬಂಗಾರ ಉಂಡು ಕಮ್ಮಿಡ್ ಕೊರ್ಪೇರು ಬಾಡಾಯ್ದ ಬಂಗಾರ ಚಪ್ಪಾಲು ಪೂರ ಉಂಡು ಫ್ರೆಂಡ್ಸ್ ಮಾತೆರ್ಲ ಬಲ್ಲೆ ಸಿದ್ಧಕಟ್ಟೆ ಚೂರು ಗುರುಮಂದಿರದ ಅಲ್ಪ ಚೂರು ತಿರ್ತದೆ ತೀರ್ಥ
ನಯನ ಬೇಕಾದ ಇರಿಗೆ ಸೈಡ್ ಬರ್ತೀನಿ ಸೈಡ್ ಬರ್ಕೊಂಡು ಅಂಚ ಮಾತಲ್ಲ ಉಂಡು ಮೂಲು ಬೊಕ್ಕ ಪೋಪುಜಿ ಅನ್ ಪೋಯಿ ಒಂಜಿ ವರ್ಷ ಅಂದೆ ತೊಂದು ಇರಿಗೆ ರಿಪೋನಿಷ್ಟ ಮತ್ತು ಕೊರ್ಪದೆ 1 ಗ್ರಾಮದ ಒಂದು ಪೂರ ಉಂಡು ಅಂಚ ಮಾತೆರ್ಲ ಬಲ್ಲೆ ಉಂಡು ಬಾಯ್